ನಮಸ್ಕಾರ. ಎನ್ನ ಊರು ವಂಡಾರ. ಭಾಸ್ಕರಪಾಣ, ಪ್ರಾಯ 60. ಸುರುಟ್ಯಾನ ನೆಲ್ಲಿಮನೆ, ನೆಲ್ಲಿ ನೆಲ್ಲಿಮನೆ ಚಾಮುಂಡೇಶ್ವರಿ ಕೋಲಗಡ್ಡಿ ಅವೆಡ್ ಬಕ್ಕ ಮದ್ಯೋಡ ಗುಡಿಯೆ ಬುಡು. ಸಾಧಾರಣ ಒಂಜಿ 10 ವರ್ಷ, 10, 12 ವರ್ಷ ಬಿಡ್ತೆ. ಹೋಟೆಲ್ದ ಬೇಲೆ ಬೇಲೆ ಮಲ್ತ ಇತ್ತು. ಬಕ್ಕ ಸ್ವಂತ ಒಂಜ 10 ವರ್ಷ ಕ್ಯಾಂಟೀನ್ ಮಲ್ತೆ. ಅವೆಡ್ ಬಕ್ಕ ಕೂಡ ಮುಂದೆ ಉದ್ಯೋಗ ಸರಿ ಇತ್ತ. ಒಂಜಿ ಸಾಧಾರಣ ಒಂಜಿ 10, 15 ವರ್ಷ ಆಗುತ್ತೆ ಈ ಕೆಲಸ ಈ ಬೇನೆ ಬರ್ತಂತೆ. ಪ್ರತಿ ಒಂಜಿ ಕೋಲಲ ಕಟ್ಟೋ, ಕಲ್ಕುಡ ಕೋಲ, ಬಂಜುರ್ಲಿ ಕೋಲ, ಹೆಗ್ಗುಡಿ ಕೋಲ, ಬಕ್ಕ ಕೊರಗಜ್ಜನ ಕೋಲ, ಪ್ರತಿ ಒಂಜಿ ದೈವದ ಕೋಲಲ ಚಾರಣೆ ಮಲ್ತೊಂದುಲ್ಲೆರ್. ಮುಂದೆ ಮಲ್ತೊಂದುಲ್ಲೆರ್. ಜಾಸ್ತಿ ಕಟ್ಟಿದನೆ ದೈವ ಸ್ವಾಮಿ ಕಲ್ಕುಡ್ಕ, ಪಂಜುರ್ಲಿ, ಬಕ್ಕ ಕೊರಗಜ್ಜ, ಬಕ್ಕ ಪ್ರತಿಯೊಂದು ದೈವಗಳ ಪೊಣ್ಣು ದೈವಗ ಹೆಚ್ಚು ಕಟ್ಟದೆ ಇಜ್ಜಿ. ಚಾಮುಂಡೇಶ್ವರಿ ಒಂಜಿ ಕಟ್ಟದೆ, ಬಕ್ಕ ಇಜ್ಜೆ ಅಂತ ಪನೊಲಿ ಸಾಧಾರಣ. ಪಪ್ಪನ ಪದರು ಒಂಡಾರು ಕುಪ್ಪಪಾಣ ಅಂದது. ಅಪ್ಪನ ಪದರು ಮಂಜಿ, ಒಂಡಾರು ಮಂಜಿ ಅಂದது. ಅಮ್ಮೇರು ಕೋಲ ಕಟ್ಟೊಂದಿತ್ತೆರ್. ಬಕ್ಕ ಪಾಲೆ ಕಟ್ಟುನಿ, ಕೋಲ ಕಟ್ಟುನಿ, ಒಂದು ಮಾತ ಉದ್ಯಮ ಮಲ್ತೊಂದಿತ್ತೆರ್. ಸಾಧಾರಣ ಕೆಲವು ಕೆಲವು ಜಾಗಕ್ಕೆ ಎಂಕ್ಲೆನ ಲೆಸೊಂದು ಬತ್ತೆರ್. ಯಾರು ಅಂತ ಕೆಲವು ಅವು ಗುಡ್ಡೆ ಕಲ್ಪುಡ ಅಂದது ಎಂಕ್ಲೆನ ಜಾಗ ಮಾತ ಕೆಲಸ ಮಾಡ್ತಾರೆ. ಬಕ್ಕ ಎಂಕುಲು ಎಂಕುಲು ಮೂಜಿ ಜನ ಮೆಗ್ಗೆ ಪಲೆ. ಪಲಯನ ಪುದರ್ ರಾಮ ಅಂದது, ಮೆಗ್ಗೆನ ಪುದರ್ ಬಾಬಣ್ಣ ಅಂದದು. ಬಕ್ಕ ಎಂಕ್ ಮೂಜಿ ಜನ ಜೋ ರಡ್ಡ್ ಜನ ಜೋಕುಲು, ಆಣ್ ಜೋಕುಲು. ಮಲ್ಲ ಮಗೆ ಒಂಚೂರು ಕೋಲ ಕೋಲ ಕಸಬುಡುಲ್ಲೆ. ಬಕ್ಕ ಎಂಬಿತಿನ್ನೇ ಇಜ್ಜಿ, ಪೋಪೆ ಬಾರಿ ಕಮ್ಮಿ. ಬಕ್ಕ ಬುಡೆದಿನ ಪುದರ್ ಲಕ್ಷ್ಮಿ ಅಂದದು. ಉಡುಪಿ, ಇಂದಿರಾನಗರ. ಅಂಪಾರು ವೆಂಕಟೇಶ ಪಾಣಂದದ. ಸಾಧಾರಣ ಒಂಜಿ ಗುರು ಪಂಡಲ ಆಯ್ನೆ. ಸಾಧಾರಣ ಕೋಲ ಒಂಜಿ ಯುದ್ಧ ಕೊರ್ತಿನ ಕಟ್ಟಿದ ಪ್ರೋತ್ಸಾಹ ಕೊಟ್ಟಿನ ಆಯ್ನೆ. ಬೊಕ್ಕ ಒಂಜಿ ಎಡ್ಡೆ ಕೋಲ ದೃಶ್ಯ ಬಾರಿ ಒಂಜಿ ಎಡ್ಡೆ ಮನುಷ್ಯ. ಅರಿ ಜರಿ ಇತ್ತೆ ಇಜ್ಜಿ ತೀರ್ಪೋತೇರೆ. ಬೊಕ್ಕ ಎನ್ನ ಮಾಮು ಉಡುಪಿ ಇಂದಿರಾನಗರ ದೋಗು ಪಾಣಂದನ, ಬಾರಿ ಕೋಲದ ಬಾರಿ ಬಿರ್ಶಿ, ಬಾರಿ ಪುದರ್ ಪೋಯಿನಾರ. ಅಂದ್ರೆ ಎಂಕುಲು ಕಿನ್ನಿಡ್ ದಿಂಚಿ ಒಡನಾಡತಕ್ಲೆ ಅಕುಲು ಎಂಕಲೆ ಆಯಿಲೆ. ಎಂಕುಲು ಕಿನ್ನಿಡ್ ದಿಂಚಿ ಎಂಕಲ್ ಇಲ್ಲ ಗೆದಲ ಬರ ಮನುಷ್ಯ. ಎಂಕಲ್ ಅಂಚನೆ ಮೂಲು ಎದಗಲ ಪ್ರತಿ ಕೋಲಗ ಆವಡು, ವಾಚಗ್ಲ ಆವಡು, ಎಂಕಲ್ ಎದಗಲ ಉಪ್ಪುನೆ. ಎಂಕಲ್ ದಾಲ ದೂರ ತಕ್ಕಲತ್ತ ಮೆಗ್ದಿ ಬಲ್ಲೆ ಜೋಕುಲು. ಇಲ್ಲಡ್ ಪೆದಾಡ್ನಾಗ ಎಂಕುಲು ಸ್ನಾನ ಮಲ್ತ್ ದೇವರೇ ಕೈ ಮುಗಿದು, ದೈವ ಎಂಕಲ್ನ ದೈವ ಮುಗಿದು, ಎಂಕಲ್ನ ಬೋಡೈತಿನ ಸುಸ್ತು ಎಂಕುಲು ಬಸ್ಸೊಂದು ಅಡೆಗೆ ಪೋದು. ಸಾಧಾರಣ ಒಂಜಿ 4 ಗಂಟೆಗೆ ಸಮಯಗೂ ಎಂಕುಲು ಅಡೆಗೆ ಖಂಡಿತ ಮುಟ್ಟಾವ ಮಾರ್ರೆ, ಕೋಲದ ಅಡೆಗೆ. ಬೊಕ ಅಲ್ಪ ಅಕ್ಲು ಅಲ್ಪ ಪೋದು ಸಿರಿ ಅವು ಒಂದು ಪೂರ ಮಲ್ಪ ಸುಮಾರು ಮಾತ ಬೇಲೆ ಉಂಡತೆ, ಅವು ಪೂರ ಮಲ್ಪೊಡು. ಮಲ್ತುದು ಬೊಕ ಎಂಕಲ್ನ ಪೂರ ಕೆಲಸ ಪೂರ ಮುಗಿದು, ಸ್ನಾನ ಮಲ್ತುದು, ಎಣ್ಣೆ ಎಣ್ಣೆ ಗೆತ್ತೊಂದು ನೇರ ಪೋದು ಬಾವಾಡಿದ ಬೊಕ್ಕ ಬೇತೆ ಬಣ್ಣ ಗಿಣ್ಣ ಪಟ್ಟ ಬೇತೆ ಬತ್ತ ಮಲ್ಪುನೆ ಎಂಕಲ್ನ ಕ್ರಮ ದುಂಬುಡ್ದಿಂಚಿಲ. ಇತ್ತೆ ಕಲ್ಕುಡ ಕೋಲ ಪೋಪುಂಡ ಮಸ್ತ್ ಬೇಲೆ ಬೇಲೆ ಅನಿ ಒಂದು ಮಾತ ಮಸ್ತ್ ಸಿರಿಲ ಮಸ್ತ್ ಬೋಡು. ಬೊಕ್ಕ ಬೇಲೆಲ ಜಾಸ್ತಿ. ಅವೇ ಸ್ವಾಮಿ ಇಲ್ಲ, ಸ್ವಾಮಿ ಕೋಲ ಅಂದನ್ನ ಅಲ್ಲಿ ಎಂಕ್ಲೆ ಬೋಡು ಐನೆ ಸಿರಿತ ಬೇಲೆ ಅಂತ ಕಮ್ಮಿ. ಅಂದ್ರೆ ಸೊಂಟ ಸುತ್ತ ಸಿರಿ, ಬೊಕ್ಕ ಗುಳಿಗ ಕೊಂಜಿ ತರೆಮುಡಿ. ಬೊಕ್ಕ ಸಿರಿತ ಬೇಲೆ ಪುಂಡಾಯಿ ಪುಂಡಾಯಿ. ಬೊಕ್ಕ ನಮ್ಮ ಉಂದು ಮಾತ್ರ ಬತ್ತ ಬಲಿ ಬಲಿ ಒಂಜಿ ಆವೊಡು ಕಿನ್ಯ. ಬೊಕ್ಕ ಮೂಲು ಸ್ವಾಮಿ ಇಲ್ಲದ ಬೇಲೆ ಕಮ್ಮಿ. ಅವೇ ಕಲ್ಕುಡ ಕೋಲ ಆವಡ್, ಪಂಜುರ್ಲಿ ಕೋಲ ಆವಡ್, ಅಲ್ಲು ಬೇಲೆ ಮತ್ತೆ ಜಾಸ್ತಿ. ಅಣಿ ಬಲಿ ಬೊಕ್ಕ ಬೇತೆ ಬೇತೆ ಮಸ್ತ್ ಕೆಲಸ ಮಾತ ಲೈಕ್ ಮಾತ ಬೋಡಾಯಿನ ಮಾತ ಸಂಗ್ರಹ ಮಲ್ಪೊಡಾಪುಂಡು. ಅಕ್ಲೆಡ ಅಕ್ಲೆಲ ಗೊತ್ತುಪ್ಪುಜಿ ಅವೇನ್ ವಿಷಯ. ನಮ ಪಂಡದ್ ಅವೆನ್ ಮಲ್ಪೊಡಾಪುಂಡು. ವರ್ಷಲ ಆಪುನ ಕೆಲಸ ಇತ್ತಿನ ಕಲ್ವಂತ ನೆನಪುಪ್ಪುಂಡು. ವರ್ಷ ಆ ಒಂದಿತ್ತರ ಜಾಗಂಡ ನಂಕುಲು ಸುಮಾರು ಅಲ್ಲಿ ಮಾತ ಅಕ್ಲೆಡ ಮಲ್ಪಾವಡಾಪುಂಡು. ಮತ್ತೆ ಐಕ್ ಮಾತ ಏನೇನ ಬೋಡಪ್ ಸಂಗ್ರಹ ಸುಮಾರದ ಬೇಲೆದ ಮಾತ ಉಂಡೈ. ಈ ಮುಲ್ಪ ಗಮ್ಮಂದಂಡ ಮುಲ್ಪ ಬಂಡಾರ ಜಪ್ಪುನಿ ಅವು ಇಜ್ಜಿ. ಬೊಕ ರಡ್ಡನೆ ಬೊಕ ಮದಪುದಕುಲು ಇಜ್ಜಿ. ಆ ದರ್ಶನ ಒಂಜೊಂಜಿ ದಿಕ್ಕುಡು ಉಪ್ಪುಂಡು, ಒಂಜೊಂಜಿ ದಿಕ್ಕುಡು ಇಜ್ಜಿ. ದರ್ಶನ ಮೂಲು ಕಮ್ಮಿ ಪನೊಲಿ. ಅವತ್ತಂದೆ ಮೂಲು ಮಾತ ಕೋಲದ ಇಲ್ಲದಕಲ್ಲ ಗೊತ್ತುಪ್ಪುಜಿ ಆ ವಿಷಯ. ಎಂಕುಲು ಪಂಡು ಕೊರಡಾಪುಂಡು. ಆ ಇಲ್ಲದ ಬೇಲೆ ಇಂಚಿನ ಬೇಲೆ ಸ್ವಾಮಿ ಇಲ್ಲ. ಕೆಲವು ಮತ್ತೆ ಸ್ವಾಮಿಗೆ ಅಲ್ಪಿನ ಅಲ್ಪಲ ಕೆಲವು ಜಾಗ ಕೆಲವು ಮತ್ತೆ ಬೇಲೆ ಉಂಟು. ಶಾಷ ಪಾಡ್ ನಾವು ಮತ್ತೆ ಕ್ರಮ ಕ್ರಮ ಮತ್ತೆ ಬೇತೆ ಬೇತೆ ಕ್ರಮ ಉಂಡು. ಅವು ಕ್ರಮ ಅಗಲ ಗೊತ್ತುಪ್ಪುಜಿ. ನಮ್ಮ ಪಂಡದ ಕೊರಡಾಪುಂಡು. ಬೊಕ್ಕ ಬಾಳ ಬಂಡಾರ ಜಪ್ಪೆರೆ ಇಜ್ಜಿ. ಬೊಕ್ಕ ಸ್ಥಾನದ ಎದುರುಡೆ ಕೋಲ ಜಾಸ್ತಿ ದಿಕ್ಕಡೆ. ಬೊಕ್ಕ ದರ್ಶನ ಪಾತ್ರ ಒಂಜೊಂದು ದಿಕ್ಕುಡು ಉಪ್ಪುಂಡು, ಒಂಜೊಂದು ದಿಕ್ಕುಡು ಕೋಲೋಡೆ ತೀರ್ಮಾನ ಹೇಳಿಕೆ ಪೂರ ಅಕ್ಲ. ಬೊಕ್ಕ ಮದುವೆ ಇಜ್ಜಿ ಮೂಲು. ಮುಲ್ತ ಕ್ರಮ ಅಂಚ ದೈವದ ಸ್ಥಾನದ ಎದುರುಡೆ ಕೋಲ. ಬೊಕ್ಕ ಬಾಳ್ಬಂಡ ಜಪ್ತು ಕೋಲ ಆಪುಂಡು, ಆಂಡ ಬಾರಿ ಕಮ್ಮಿ ಜಾಗೃತಿ, ಬಾರಿ ಕಮ್ಮಿ ಜಾಗ. ಇತ್ತೆ ದುಂಬುದಿಂಚಿ ಮೂಲು ಪಾರ್ದಾನ ಅನ್ಪುನಿ ಬಾರಿ ಕಮ್ಮಿ. ಆ ಪಂತ ಒಂಜಿ 10-15 ನಿಮಿಷ ಬಕ್ಕ ಇಲ್ಲದಕಲ್ಲ ಬಡ್ಚು ಮಾರ್ರೆ ಪಾರ್ದಾನ ಬಡ್ತೀನಿ ಕುಲ್ಲು ಕೋಲ ದುಂಬರ್ ಪ್ಲೇನ್ ಪನ್ಪೇರೆ. ಅವತ್ತಂದೆ ಬಕ್ಕ ಪೊಂಜೋಲ್ ಪಾರ್ದಾನ ಪನ್ಪಿನಿ ಮೂಲು ಒಂತೆ ಇತ್ತುಂಡ ಆಂಡಲ ಇತ್ತಿನ ಒಂಜಿ 2 ನಿಮಿಷ ಅವೆಡ್ ದುಂಬು ಮೂಲು ಪನೊಂದಿತ್ತಿಜ್ಜಾರೆ. ಅತ್ತೆ ಬಕ್ಕ ಮೂಲು ಪಾರ್ದನಕ್ಕೆ ಹೆಚ್ಚು ಒಂಜಿ ಬೇತೆ ಕಟ್ಲೆ ಮಾತ್ರ ಮೂಲು ಅವೊಂದು ಪೂರ ಮೂಲು ಮಾತ ಕೇನು ಆವಡೆ. ಬಕ್ಕ ಪಾರ್ದನ ಅನ್ಪಿನಿ ಮೂಲು ಬಾರಿ ಕಮ್ಮಿ ದುಂಬಡಿ ದಿಂಚಲ. ಪೊಂಜೇಲು ಮಕ್ಕ ಬಕ್ಕ ನಮ್ಮ ಇತ್ತದ ಕಾಲಕ್ಕಾಯಿ ಉಂದೈಟ ಪೊಂಜೇಲು ಕೋಲದಾಡೆಗೆ ಎಂಕಲೆ ಸೊಂಪಪಿನ ಇಜ್ಜೆ ಖಂಡಿತ ಇಜ್ಜೆ. ದುಂಬು ಬರಂದಿತ್ತಾರೆ ಅಂಡ ಇತ್ತೆ ಇಜ್ಜೆ ಅಂತ ಪನವಿ ಖಂಡಿತ. ಒಲ್ ತೋಡೆಗಿಲ್ಲ ಬಾಪ್ರ ಬಾಪ್ರಂಡಲ್ಲ ಅಕಲ್ ತೂವೇರೆ ಬಿದೇಟ್ ಬಿದೇಟ್ ಕುಲ್ದು ತೂತ್ಪೋಡು. ದುಂಬುಗ್ಲ ಇತ್ತೆಗಲ ಏತು ಅಜಾಗಜರ ಅಂತ ಅಂತರ ಉಂಡು. ಇತ್ತೆ ಎಂಕುಲು ಪೋಂಡ ಕೋಲದಕುಲು ಬತ್ತಾರೆ ನಾತುಂಜಿ ಗೌರವ ಕೊಡ್ತಾರೆ. ದುಂಬು ಎಂಕಲ್ನ ಪರಿಸ್ಥಿತಿ ಅಂಚೆ ಇತ್ತನು ತುಂಬ ಒಂದು ಪೋಂತಾರೆ ಪೆಟ್ಟಿಗೆ ಮಾತ. ಬಕ್ಕ ಕೋಲದ ಅಲ್ಪ ಕೋಲದಿದ್ದಲ್ಲ ಬಕ್ಕ ಕೆಲ ಕೆಲ ಜನ ಕೋಲ ಮುಗ್ಗಿಂಡಲ್ಲ ಅಲ್ಪ ಅಲ್ತರ ಬಿದ್ದಿದ್ದಾರೆ ನಾನು ಜನ ಅಲ್ಲಿ ಕೊಲ್ಲುವೆ. ಇತ್ತೆ ದಕ್ಕಲು ಕೋಲ ಪೆದಾಡ್ದಾಗ ರಾತ್ರಿಗೆ ಬಿದ್ದ ರಾತ್ರಿಗೆ ಮುಗ್ಗಿಂಡ ರಾತ್ರಿಗೆ ಬಿದ್ದಾಡುವ. ಇತ್ತ ದುಂಬದ ಲೆಕ್ಕ ನೆಡ್ತೊಂದು ಪೋಪಿಲ್ಲ ಇಜ್ಜಿ ಗಾಡಿ ಬಕ್ಕ ದುಂಬುಡ್ದಿತ್ತು ಇತ್ತೆ ಏತೋ ಏತೋ ಅಜಾಗದ ಆ ದುಂಬಲ ಎಂಕಲೆ ಕೊಂಚ ಕೋಲದ ಅದೇ ಕಾಕಲಕೊಂದ ಎಂಕಲೆ ಕೊಂಚ ಗೌರವ ಗೌರವನೇ ನಾಲ್ಕನೇ ಬತ್ತಾರೆ ನಾಲ್ಕನೇ ಅನ್ಪಿನ ಮೂಲೆ ಇಜ್ಜಂತೆ ದಯವಿಟ್ಟು ಅತ್ತೊಂಜಿ ಗೌರವ ಕೊರದೆ ಪಾತಾರೆ ಬೇರೆ. ಒಂಜಿ ಅಣ್ಣ ಒಂದ ಬೇಗನ್ ಪನ್ಪಿ ಉಂಡ ಬಕ್ಕ ಅಂಚೊಂಜಿ ಪಾತ್ರ ಜನ್ಮ ಖಂಡಿತ ಖಂಡಿತ ಕೋಲದೇಶ ಇಡ್ಲವಾಡು ಬೇತೆ ಪೊರ್ತು ಪೋಂಡಲ ಅತ್ತೊಂಜಿ ಗೌರವ ಕೊಡ್ತೇನೆ. ದುಂಬುಡು ದಿಂಚಲಿ ಬಕ್ಕ ಒಂಜಿ ದುಂಬು ಕಲ್ಲು ಬಲೇಂದ್ರ ಪೋಪನ ಇತ್ತು ಎಂಕಲ್ ಊರುಡು ಮಾತ ಬಲೇಂದ್ರ ಪವನ್ ಇತ್ತು. ಬಲೇಂದ್ರ ಪೋಂಡಲ ಆತೊಂಜಿ ಗೌರವ ಉಪ್ಪು ಮುಂಚಿ ತಾರೆ ಪುಲಿ ಮುಂಚಿ ಪ್ರತಿ ಒಂಜಿ ಐಟಮ್ ಕೊರಂತಾರೆ ಆತೊಂಜಿ ಗೌರವ ಕೊರಂತಾರೆ. ಬಲೇಂದ್ರ ಮಾಂಕಾಲ್ತಿ ಬರ್ತನ ಆತೊಂಜಿ ಗೌರವ ಕಂಡು ಕೊರಂದಿತ್ತಾರೆ. ಇತ್ತೆ ಮಾತ ಪೋಪಿಲ್ಲ ಕೈದ್ ಮಲ್ತೀರೆ ಪೋಪಿಲಕ್ಲು ಇತ್ತೆ ಪೋಪಿಲಕ್ಲು ಇಜ್ಜೇರು ತೆರಿಕೆರೆ. ಎಂಕ್ಲಿತ್ತೆ ಕೆಲವು ಜಾಗಡು ಮತ್ತ ಕೆಲವು ಕೆಲವು ವರ್ಷ ಎಂಕುಲು ಕೋಲ ಕಟ್ಟದಿತ್ತಿನ ಜಾಗ ಉಂಡಿತ್ತೆ. ಅಂಡ ಎಂಕ್ಲೆನ್ ಬೇತೆ ವಿಷಯಡ್ ಮಾತ ಉಲ್ಲೇರೆ. ಅಂಡ ನೆಟ್ ವೈಕ್ಲ ಒಂಜಿ ಒಂಜಿ ಸನ್ಮಾನನ ಒಂಜಿ ಉಂದೆಟ್ ಎಂಕ್ಲೆನ್ ಲೆಪ್ಪಿಸಾವಡ್ ಅಥವಾ ಮಲ್ತಿನ್ಲ ದಾಲ ಮೂಲು ಉಂಟು ಎಂಕ್ಲನ ಉಡಂತೆ ಅವು ಕೆಲವು ಜನಕ್ಕೆ ಸಿಕ್ದಿನ ಉಂಡು. ಅಂಡ ಎಂಕಲೆ ಮಾತ ದಾಲ ಮುದ್ದೆ ಮುಟ್ಟಲ ಸಿಕ್ದಿನ ಇಜ್ಜಿ. ದುಂಬದ ಕಾಲೋಡು ಇತ್ತೆ ಏತೋ ಜಾಗ ಮಾತ ಮುಂದಾತಿನ ಪೋ ಜಾಗ ಪೂರ ಆಶ್ರಮಗಳು ರೈಟ್ ನೆಟ್ ಮಾತ ದುಂಬದ ಕೋಲ ಮಸ್ತ್ ಕಂಡಪಟ್ಟೆ ಮಸ್ತ್ ಕೋಲ ಹಾಕೊಂಡು ಬಕ್ಕ ಎಂಕಲ್ ಅಂಚನೆ ಎಂಕಲ್ ಹಾಕಲು ಕಿನ್ನ ಬಾ ಜೋಕುಲು ಹಾಕಲು ಹಾಕಲು ಡಿವೈಡ್ ಆದ್ ಅಕಲ್ ಹಾಕಲು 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 ಬೇಲೆ ಮಲ್ತೊಂದುಲ್ಲೇರೆ. ಆತ ಎಂಕಲೆ ಕೊಟ್ಟು ಎಂಕಲೆ ಬೇಲೆ ಮಲ್ತೊಂದುಲ್ಲ ಎಂಕಲ್ಲ ಅಕಲ್ ಒಟ್ಟು ಎಂಕಲ್ ಒಟ್ಟು ಸೇರ್ದು ಮಲ್ತೊಂದುಲ್ಲ. ಅದು ದುಂಬದ ಕಾಲೋಡ್ದಲ್ಲ ಸ್ಥಾನ ದೇವಸ್ಥಾನ ಅವಡು ಬಕ್ಕ ಅವತ್ತಂದೆ ಕೋಲದ ಒಂದು ಜಾಗಲ ಖಂಡಿತ ಮಸ್ತ್ ಆತನ ಬಕ್ಕ ಭಾರಿ ಸುಧಾರಣೆ ಆತನ ದುಂಬದ ಲೆಕ್ಕದ ಕಾಲೇಜ್ ಇತ್ತಿದ ಭಾರಿ ಅಂದ್ರೆ ಪ್ರತಿ ಒಂಜಿ ವಿಷಯ ಸುಧಾರಣೆ ಪ್ರತಿಯೊಂಜಿ ಪೂ ಅವು ಒಂದು ಅಂತಂದ್ರೆ ಇತ್ತೆ ಬೋಡಾಯಿನ ಅರೇಂಜ್ಮೆಂಟ್ ಮಲ್ಪೆ ಕೋಲದೆಲ್ಲ ಅಡ್ಲ ದುಂಬದ ಲೆಕ್ಕ ಇಜ್ಜಿತ್ತೆ ಖಂಡಿತ. ಎಂಕಲ್ ಸಾಧಾರಣ ಬರೆಯಕ್ಕೈಡ್ ಈ ಸಾಧಾರಣ ಮೂಲ ಇತ್ತೆ ದುಂಬದ ಕಾಲ ಹೊಡ್ದು ಭಾರಿ ಸುಧಾರಣೆ ಆಗ್ತದೆ. ಭಾರಿ ಸುಧಾರಣೆ ಅಂದ್ರೆ ಭಾರಿ ಸುಧಾರಣೆ. ಸಾಧಾರಣ ಎಂಕುಲು ಸಾಧಾರಣ ಒಂಜಿ ಸಾಧಾರಣ ಬ್ರಹ್ಮಾವರ ಸಾಸ್ಥಾನ ಸಾಲ ಬ್ರಹ್ಮಾವರ ಮುಟ್ಟ ಎಂಕುಲು ಸಾಧಾರಣ ಒಂಜಿ ಕೋಲ ಕಟ್ಟುವ ಇಂಚಿ ಮಸ್ತ್ ಅಂದ್ರೆ ಮಸ್ತ್ ಸುಧಾರಣೆ ಆಗ್ತದೆ. ಪ್ರತಿಯೊಂಜಿ ವಿಷಯ ಎಲ್ಲ ಉನಾಸು ಅವು ಒಂದು ಒಂದು ದುಂಬದಲ್ಲ ಎಂಕುಲು ಅಟ್ಟಿಲ್ ಮಲ್ತೊಂದು ಅನ್ನದಿತ್ತ ಕೋಲದೆಲ್ಲ ಪೋದಾಕಲ ಅರಿ ತಾರೆ ಒಂದು ಮತ ಕೊರೊಂದಿತ್ತಾರೆ ಇತ್ತದಲ್ಲ ಅಂಚೆಜ್ಜಿ ಇತ್ತ ಒಂಜಿ ಸಾಧಾರಣ ಒಂಜಿ ಕೆಲವು ದಿಕ್ಕಡೊಂಜಿ 500 ಜನತ ಪುನಶ್ಚಾಂಡಲ ಕೆಲವು ದಿಕ್ಕಡು 500,000 ಉನಸಲ ಆಪುಂಡು ಬಾರಿ ವಿಜೃಂಭಣೆ ಉನಸು ಪ್ರತಿ ಒಂಜಿಲ ಇತ್ತೆ ದೇವರ ದಯವಿಟ್ಟು ದಾಲ ಹೋಯ್ಕ್ಲ ತೊಂದರೆ ಇಜ್ಜಿ. ಸಣ್ಣ ಹುಡುಗರು ಪ್ರಚಾರ ಹೆಂಗ್ ಕೊಡ್ತಿದ್ರು ಕೋಲಕಾಲ? ಚಿನ್ನ ಚಿನ್ನ ಮೆಂಕಲ್ಲ ಜೋಕಲ್ ಅಂಚನೆ ಬಕ್ಕ ಪ್ರತಿಯೊಂಜಿ ಇತ್ತೆ ಜವೇನರ್ಲ ಅಂಚನೆ ಆತೊಂಜಿ ಎಡ್ಡೆಡ್ಡೆ ಕಾಲು ಇಂತ ತೆಗದ ತೂದ್ರೆ ಮೂಲ ಅಂಚನೆ ಆತೊಂಜಿ ಕ್ರಮಬದ್ಧವಾದ ಕೆಲಸ ಮಲ್ತೊಂದೊಲ್ಲೆ ಎಂಕಲ್ ಜೋಕುಲು. ಇತ್ತತೆ ಕೆಲವು ಜವನರು ಕೋಲದ ಬಿಟ್ಟು ಕೆಲವು ಜನಕ್ಕೆ ಮತ್ತ ಬೇತೆ ಬೇತೆ ಬೇಲೆ ಮತ್ತ ಪೋಂದುಲ್ಲೆರ್ ಅಂತೂ ಅಕಲ್ನ ಬಂಜೆದ ಬಂದಾಗ ಪೋಂದಿತ್ತಾರೆ ಉಂದಂಡ ಒಂಜಿ ಒಂಜಿ ಐನ ಆಜಿ ತಿಂಗಳು 4 ತಿಂಗಳು 5 ತಿಂಗಳು ಕೋಲದ ಬೇಲೆ. ಕೆಲವು ಜವನರು ಮಾತ್ರ ಒಂದೇಟೆ ಉಲ್ಲೇರೆ ಒಂದೇ ಬೇಲೆ ಮತ್ತೊಂದು ಉಲ್ಲೇರೆ ಅವು ಅಕಲ್ ಅಕಲ್ ಬಿಡ್ತೇನ ಅಂತೂ ಕೋಲದ ಹಬ್ಬದಾಗ ಮಾತ್ರ ಪ್ರತಿಯೊಂದು ಜಾಗ ಬೇಲೆ ಪೋಂಡಲ್ಲ ಕೆಲವು ಜಾಗ ಬೇಲೆ ಬೇಕಲ್ಲ ಬೇಲೆ ಪೋದು ಸಮಯಕ್ಕೂ ನೆಕ್ ಬರೋದಿಲ್ಲೇರೆ. ಒಂದು ಬೇಲೆ ಮಲ್ತೊಂದು ಉಂದಲ ಮಲ್ತೊಂದ್ರೆ ಅವಲ ಮಲ್ತೊಂದ್ರೆ ಕೆಲವು ಜನ ಹೋದ್ರೆ ಉಂದೇನೆ ಮಲ್ತೊಂದಿಲ್ಲ ಅಕ್ಲ ಅಕ್ಲ ಬಿಡ್ಲಾವು. ಎನ್ನ ಕೋಲದ ಪಗ ಕೋಲದ ಉಂದಾಂಡ ಇತ್ತೆ ಕೋಲದ ಇಜ್ಜಂಡ ಯಾನ್ ತೋಟದ ಮತ್ತ ತಾರೆ ಮರ ತಾರೆ ತಾರೆ ಮಿತ್ತರು ತಾರೆ ಗೆಪ್ಪುನಿ ಬಕ್ಕ ಕಂಗದ ಮರಕ್ಕು ಮರ್ದ ಹಾಕುನಿ ಬಜ್ಜೆ ಗೆಪ್ಪುನಿ ಬೇತೆ ಬೇತೆ ಬೇಲೆಗೆ ಬೇತೆ ಅಂಜನೆ ಬೇತೆ ಇತ್ತೆದ ದುಂಪು ಒಂದಿತ್ತೆ ಇತ್ತೆ ಏನಾಯ್ತು ಮತ್ತೆ ಇತ್ತೆ ತಾರೆ ಗೆಪ್ಪೆರೆ ಇತ್ತನ ಒಂತೆ ತಾರೆ ಗೆಪ್ಪಲ್ಲ ಕಮ್ಮಿ ಇತ್ತೆ ಬಜ್ಜೆ ಕೊಯ್ಯರೆ ಜಾಸ್ತಿ ಬಜ್ಜೆ ಕೊಯ್ಯರೆ ಬಕ್ಕ ಮರ್ದ ಹಾಕ್ಯಾರೆ ಒಂದು ಮತ್ತ ಸಮಯದ ಬೇಲೆ ಕುಕ್ಕೊಂಡು ಆಯ್ತು ಒಂದು ನಿತ್ತಲ್ಲ. ತುಂಬದ ಕಾಲೋಡು ಕೋಲದಾದಾಗ ಒಂದು ಮತ್ತ ಕೋಲದಿಲ್ಲ ಸಂಗ್ರಹ ಮತ್ತ ಬಾರಿ ಕಮ್ಮಿ ದೇವಸ್ಥಾನ ಅಂಚನೆ ಕೋಲ ಕೋಲಕಲ ಈ ಎಂಕಲ್ನ ಚಂಬರೆ ಬಟ್ ಒಂದು ಕೋಲ ಮಲ್ತೆಲ್ಲ ಕೆಲವು ಜಾಗಡ್ ಉಂಡು ಕೆಲವು ಜಾಗಡ್ ಆ ಬಕ್ಕ ಇತ್ತೆದ ಮತ್ತ ಅವು ಮತ್ತೆ ಇಜ್ಜೆ ವಾದ್ಯ ಎಂಕಲ್ನ ಪನ್ಪ ಹಾಕಲ್ಲ ವಾದ್ಯ ಮಲ್ಪಕ ಅಂತ ಪನ್ಪರ ಹಾಕಲ್ಲ ಬಕ್ಕ ಲೈಟಿಂಗ್ ಅವು ಒಂದು ಮತ್ತ ತುಂಬ ದೊಂದಿ ಬೆಳಕು ಆ ಬಕ್ಕ ಗ್ಯಾಸ್ ಲೈಟ್ ಒಂದೇಟು ಕೋಲ ಮಲ್ತೆಲ್ಲ ಉಂಡು ಆ ಇತ್ತೆದ ಅಂಚೆದಾಲ ಇಜ್ಜೆ ಇತ್ತೆ ಲೈಟಿಂಗ್ ಅವು ಒಂದು ಜನರೇಟರ್ ಪ್ರತಿಯೊಂದು ದಿಕ್ಕಲ ಜನರೇಟರ್ ಜಾಸ್ತಿ ಇತ್ತೆ ಇತ್ತೆದಾಲ ಕರೆಂಟ್ ತೂದು ತೂಕಲ್ ನಕ್ಲು ಬಾರಿ ಕಮ್ಮಿ ಇತ್ತೆ ಪ್ರತಿಯೊಂದು ದಿಕ್ಕಲ ಕೋಲ ಫಂಕ್ಷನ್ ಇತ್ತನ ಜನರೇಟ್ ಪಾಡು ಜನರೇಟೇ ಪಾಡುವಾರ ಅಕ್ಲು ಜೋಕ್ಲು ಬಕ್ಕ ಪ್ರತಿಯೊಂದು ಜಕ್ಕಲ ಬಕ್ಕ ದುಂಬದ ಕಾಲೋಡು ಈ ಪೂ ಇಂದು ಮಾತ ಕಮ್ಮಿ ಕೇಪಲ ಪೂ ಬಕ್ಕ ಒಂದು ನಮ್ಮ ಕೇಪ ಒಂದು ನಾಗಸಂಪಿಗೆ ಪೂ ಒಂದು ಮಾತ ಕಟ್ಟುದಿತ್ತು ಬಕ್ಕ ನಮ್ಮ ಕೋಲ ಕಟ್ಟಲಕ್ಲ ಲಂಚನೆ ನಮ್ಮಡ್ಲ ಸುಸ್ತುದಾಲ ಐದು ಜನ ಪಿತ್ತಾಳೆ ಅದೇ ಇತ್ತನ್ನ ಕೆಲವು ದಿಕ್ಕಲ ಅವಲ ಇಜ್ಜಿ ಬರೀ ಪೂ ಕಟ್ಟೊಂದಿತ್ತು ಪಾಲೆದ ಸಿರಿತ ಮಲ್ತೊಂದು ಎಂಕಲ್ ಕಟ್ಟೊಂದಿತ್ತ ಇತ್ತೆ ಪ್ರತಿಯೊಂದು ದಿಕ್ಕಡ್ಲ ಬೊಲ್ಲಿದ ಕಟ್ಸಲೆ ಬಂಗಾರದ ಕಟ್ಸಲೆ ಬಂಗಾರದ ಬೊಲ್ಲಿದ ಮುಖ ಒಂದು ಬುತ್ತ ಪ್ರತಿಯೊಂದು ಕಡ್ಲ ಆತಂಡಿತ್ತೆ ಆ ಬಕ್ಕ ಸ್ಥಾನ ಎಲ್ಲ ಅಂಚನೆ ತುಂಬದ ಲೆಕ್ಕ ಇದು ಸ್ಥಾನ ಆಗಿತ್ತೆ ಪ್ರತಿಯೊಂದು ಯಾಕಂದ್ರೆ ಕೆಲವು ಜಾಗಡ್ ಸ್ಥಿಲಮಯ ಆತಿನ ಸ್ಥಾನ ಉಂಡು ಆತ ಪ್ರತಿ ಒಂಜೆಲ್ಲ ಇತ್ತೆ ಸುಧಾರಣೆ ಉಂಡು ಸುಧಾರಣೆ ಉಂಡು ಪ್ರತಿಯೊಂದು ವಿಷಯ ಇಲ್ಲ. ದೈವಾರಾಧನ ಕ್ರಮದಾಲ ತತ್ತಿ ಜಂಚನೆ ಉಂಡು ಅಂಡ ಇತ್ತದ ಕಾಲೋಗು ಅನಿಸ್ತದೆ ಅಂದ್ರೆ ಜನಕುಲಗ ಉಂತಾರೆ ಇಂದುಜ್ಜಿ ಅಂಚ ಅದು ಸಾಧಾರಣ ಒಂಜಿ 10 12 ದೈವದ ಕೋಪ ಉಂಡು ಅಕಲ್ ದುಂಬೆ ಪನ್ಪೆರ್ ಸಾಧಾರಣ 4 ಗಂಟೆ 5 ಗಂಟೆಗೆ ಕಂಡ 5 ಗಂಟೆ ಹೋದ್ರೆ ಬಿಡ್ಕೊಂಡು ಮರ ಅಂದದು ಅಂಡ ಅವೇನು ಮತ್ತೆ ಇಂಕಲ್ ಪೂರ ಕಟ್ಲೆ ಮಲ್ಪೆರ ಆಪುಜಿ ಒಂಚೂರು ಕಟ್ಲೆ ಕಟ್ಲೆ ಒಂಚೂರು ಮಲ್ಪಿನ ಕ್ರಮ ಮಲ್ಪೊಡು ಆಪುಂಡು ಅಂಡ ಪೂರ್ಣ ಮಲ್ಪೆರೆ ಇಂಕಲ್ ಹಾಪುಜಿ ಬಕ್ಕ ಇತ್ತೆ ಜವನರು ಪನ್ಪೆರ್ ಕೆಲವು ದುಂಬುದ ಕಾಲೋಡು ಅಂಚೆಜ್ಜಿ ಸಾಧಾರಣ ದುಂಬುನಾನೆ ಶುರುವಾಂಡ ಮರದಾನೆ ಭಯ ಮುಟ್ಟಲ್ಲ ಸಾಧಾರಣ ಒಂಜಿ ಕೋಲ ಒಂದಿತ್ತಲ್ಲ ಇತ್ತೆ 5 ಗಂಟೆಗೆ ಮುಗಿದುಕೊರಡು ಮರ ಅನ್ಕೊಂಡು ಇಂಕಲ್ ಸಮಯ ಇಂಚ ಅನುಸರಣ ಅಂಚನೆ ಮಲ್ಪ ಬಕ್ಕ ದುಂಬುದ ಕ್ರಮ ಓಲ ಖಂಡಿತ ದುಂಬುದ ಜನಕ್ಕೆ ಅಂಚೆಜ್ಜಿ ಸಾಧಾರಣ ಬತ್ತಂಡ ಲಾಸ್ಟ್ ಕೊನೆ ಲಾಸ್ಟ್ ಪೇರಿನ ಮುಟ್ಟ ಆಕಲು ಗಂಧ ಪ್ರಸಾದ ಗೆತ್ತಂದು ಪೋಂದಿತ್ತು ಇತ್ತೆದ ಗಗರದೇನಾಗ ದುಂಬೆ ಕೊಂಡಲ್ಲ ತೊಂದರೆ ಪಾಪ ಅನ್ಪಿಲಕ್ಕ ಉಳ್ಳೇರು ಜನಕ್ಕೂ ಅಂಚ ಕಾಲಸ್ಥಿತಿ ಅಂಚ ಉಂಟು ಕಾಲ ಆಪುಜಿ. ಬಣ್ಣ ಅಂದ್ರೆ ಎಂಕಲೆಗ್ ನಿರ್ದಿಷ್ಟವಾದ ಬಣ್ಣ ಅಂದ್ರೆ ಎಂಕಲೆದಲ್ಲ ಗೊತ್ತು ಈಗ ಎಂಕಲೆ ಹಿರಿಯರ್ ಎಂಚೆ ಮಲ್ತೊಂಬಹುದೇರ ಅಂಚೆನೆ ಇಂತ ಕಲ್ಕೊಡೋಗು ಕಪ್ಪು ಸೊಡ್ಡು ಒರ್ಂಬ ಸುಣ್ಣದ ಬಟ್ಟ ಬಕ್ಕ ಎಂಕುಲು ಇಡೀ ಮನೆಗೂ ಬೊಟ್ಟೆನೆ ನಮ್ಮ ಮನೆಗೆ ಕೆಂಪು ಕಪ್ಪು ಬೊಲ್ದು ಬಣ್ಣಲ ಬೇತೆ ಬಣ್ಣ ಇಜ್ಜನ್ ಬಲ್ಲೆ ಈಗ ಸಾಧಾರಣ ಸಾಧಾರಣ ಬಕ್ಕ ಪಂಜುರ್ಲಿ ಕೋಲಗು ಸಾಧಾರಣ ಒಂಜಿ ಆಯನ ಬಣ್ಣನೇ ಬೇತೆ ಬಕ್ಕ ಇತ್ತಿದ್ದು ಹೈಗುಳಿ ಕೋಲ ಆಯ್ತಾ ಆಯನ ಆಯನ ಒಂಜಿ ಶೈಲಿ ಬಣ್ಣನೇ ಬೇತೆ ಭಿನ್ನ ಭಿನ್ನ ಒಂಜೊಂಜಿ ದೆಯ್ಯೋ ಒಂಜೊಂಜಿ ಬಣ್ಣ ಅಂತೀನಿ ಎಂಕಲ್ here ಮಲ್ತೊಂಬತ್ತಿನ ಅಂಚೆನೆ ಎಂಕುಲ್ಲ ಅವೇರೆ ಇತ್ತಿದ್ದು ಎಂಕಲ್ ಮಲ್ತೊಂಬತ್ತು ಎಂಕುಲು ಪ್ರತ್ಯೇಕವಾದ ಬೇತೆ ನಮ್ಮನೆ ಬಣ್ಣ ಎಂಕುಲು ಹೊಸದ ಎಂಕುಲು ಓಲೆ ಖಂಡಿತ ಮಲ್ಪುಜ್ಜಿ ಮಲ್ತಿನ ಇಜ್ಜಿ ಮಲ್ಪುಲ್ಲ ಇಜ್ಜಿ ಅಂಚೆನೆ. ಮೂಲೊಂಜಿ ಘಟನೆ ನಡೀತುಂಡು ಎಂಕಲ ಕೈತಲೆ ಎಂಕಲ್ನ ಊರ್ದ ಕೈತಲೆ ಅಲ್ಪ ಎಂಕಲ್ನ ಪಲೆ ವೆಂಕಟೇಶ್ ಮಾಣ ಅಂದದ್ದು ಆಯೆ ಕೋಲ ಕಟ್ಟುತ್ತಿನ ಜಾಗ ಬಬ್ಬೆರೆ ಕೋಲ ಅಂಚಿತ್ತಿನ ಒಂಜಿ ಮಲ್ಲ ಸಮಸ್ಯೆ ಮಲ್ಲ ಸಮಸ್ಯೆ ಅಂದ್ರೆ ಒಂಜಿ ಕೃತ್ರಿಮ ದೋಷ ಅಂತ ಹುಟ್ಕತ್ತೆ ಬರ್ತೀನಿ ಆ ದೋಷ ಮೆಗ್ದಿ ಪಲ್ದೆ ಮೆಗ್ ಮೆಗ್ಗೆ ಪಲೈನೊಲೆಡ್ ಹುಟ್ಕತ್ತಿ ಆಯ್ ಪಣ್ಣಾಗ ಇಂಚ್ ಇಂಬೆ ಇಂಬೆ ಕೆನ್ನಾಗ ಅಯ್ಯ ಮಲ್ತೀನಿ ಅಯ್ಯ ಮಲ್ತಿ ಕೆನ್ನಾಗ ಇಂಬೆ ಮಲ್ತೀನಿ ಅಂತ ತೋಜೊಂದುಂಡು ಅಂದ್ರೆ ಅದಕ್ಕೆ ಇರುವರ್ಲ ಚೂ ಬಿಸತಿ ಪತ್ತಂದು ಒಂತದೇರು ಇರುವರ್ಲ ಯಾರು ಪಂಡ್ ಮಲ್ತಂದು ಅಯ್ಯ ಹೆಂಗೆ ಪಾಡ್ ಯಾನ್ ಪಾಡುವೆ ಅಯ್ಯ ಮಲ್ತೀನಿ ಹೆಂಗೆ ಪಾಡು ಅಂತ ಆಡ ಬಿಟ್ಟಲ್ಲಿ ಪಲ್ಲಂತಾರೆ ಅದಾಗ ಬಬ್ಬರಿ ಏರ್ ಪಂಡದಲ್ಲಿ ಮ ತೀರ್ಮಾನ ನೆಕ್ ಅದಾಗ ಬಬ್ಬೆ ಆಕಲು ಇವೆಲ್ಲ ಬಿಸತಿ ಬಂದು ಎರ್ತಂದು ಕೊಲ್ಲೊಂದಿಲ್ಲ ಅದಾಗ ಮೂರು ಬಬ್ಬೆರೆ ಬಟ್ ಕುಲ್ಲೆ ನಿಖಿಲ್ವರೆಗೆ ಎನ್ನ ತೀರ್ಮಾನ ಬೋಡ ನಿಖಲ್ ಕುಲ್ಲೆ ಅತ್ತು ನಿಖಲ್ ನಿಖಲ್ ತೀರ್ಮಾನ ಮಲ್ತೊಲ್ಲೆ ಅಂದ್ರೆ ಬಬ್ಬೆರೆ ಬಂಡೆ ಅದಾಗ ಒಂದು ಮಲ್ತಿನ ವ್ಯಕ್ತಿ ಮೂಜನೇ ವ್ಯಕ್ತಿ ಒಂದು ನೆತ್ತ ಫಲಿತಾಂಶ ಒಂಜಿ ವಾರದ ವಲಯ ಫಲಿತಾಂಶ ಅಂತ ಒಂಜೇ ವಾರೋಡು ಆ ಮನುಷ್ಯ ಒಂಜಿ ನಾಲಿ ಬಲ್ಗೆ ತಂದು ಪೋತರಾಜ ಅವಳು ಅತಿತ್ತಿನೊಂಜಿ ಮರ್ಯಂದಿನ ಒಂಜಿ ಸಮಸ್ಯೆ ಅವು ಒಂಜೇ ವಾರೋಡು ತೀರ್ಮಾನಲ ಬಬ್ಬನೆ ಕೊರ್ಪಾದೆ ಅಕಲೆಗ್ ಮ ಎನ್ನ ಪಲಯ ಕಟ್ಟೊಂದಿತ್ತಿನ ಜಾಗ ವೆಂಕಟೇಶ ಪಾಣ ಅಂದದ ಎನ್ನ ಪಲಯ ಕಟ್ಟಿನ ಜಾಗ. ಮರೆಲಾದ ವ್ಯಕ್ತಿ ಪಂಡ ವೆಂಕಟೇಶ ಪಾಂಡನ ಎನ್ನ ಪಲಯನೆ ಬಕ್ಕ ಒಡೆ ಕೋಲ ಪೋಣಂಗಳ ಎನ್ನನು ಲೆಸಂದೇ ಪೋಂದಿತ್ತಾರೆ. ಎಂಕಲೆಗ್ ದಾಲ ಕೋಲದ ಇದು ಇತ್ತಲ್ಲ, ಎಂಕಲೆ ದಾಲ ಕೋಲದ ಇಲ್ಲ ಎಲ್ಲ ಎಲ್ಲ ಎಂಕಲೆ ದಾಲ ಓಲ ಇಜ್ಜಿ ಖಂಡಿತವಾದ. ಅತ್ತು ಎಂಕಲೆಗಿತ್ತ ಯಕ್ಷಗಾನ ದಕ್ಲೆ ಮತ್ತ ಬರ್ಪುಂಡು ಬೇತೆ ಬೇತೆ ಒಂದೇ ಟೈಟ್ ಉಂಡೆಟ್ ಮತ್ತ ಎಂಕಲೆಗ್ ಕೋಲದಿಲ್ಲ ದಕ್ಲೆ ದಾಲ ಇಜ್ಜಿ. ಗೌರ್ಮೆಂಟ್ ಇಡ್ದಲೆ ಎಂಕಲೆ ದಾಲ ಒಂಜಿ ಸವಲತ್ತು ಅನ್ಪಿನ ಖಂಡಿತ ಇಜ್ಜಿ. ಓ ಯೋ ವಿಷಯ ಇಜ್ಜಿ. ಕೋಲದ ಒಂದು ಇತ್ತಿದ್ದು ಖಂಡಿತ ಇಜ್ಜಿ. ಇದೆ ಮಟ್ಟಲ ಎಂಕಲೆಗಿತ್ತೆ ಇಜ್ಜಿ. ಕೆಲವು ವರ್ಷ ಇದ್ದು ಎಂಕಲು ಮಲ್ತೊಂದುಲ್ಲ. ಎಂಕಲೆಗಿತ್ತೆ ವಾ ಒಂಜಿ ಗೌರ್ಮೆಂಟ್ ಹಿಡಿದು ವಾ ಒಂಜಿ ಒಂದ್ಲ ಇಜ್ಜಿ ಪೆನ್ಷನ್ ಆವಡು ಅವುಲ ಇಜ್ಜಿತ್ತೆ. ಮೇಳ ದಕ್ಕಲೆಗ್ ಯಕ್ಷಗಾನ ದಕ್ಲೆ ಅಕ್ಲೆ ಬೆಳಕು ಮತ್ತ ಬರೊಂದುಂಡು. ಎಂಕಲೆಲ್ ಒಂಜಿ ಬರಂದಿ ಬೆಳಕ ಬತ್ತಿತ್ತು. ಎಂಕಲೆಗ್ ನಾನಾ ಪುಟ್ಟದಿನ ಜೋಕುಲೆಗ್ ಒಂಜಿ ಉಂದಾಪುಂಡತ್ತ. ಎಂಕ್ಲಿತ್ತೆ ಅರ್ಧ ಪ್ರಾಯ ಕರಿದಾಂಡ್ ಅಂಡಲ ಎಂಕಲೆಗ್ ಇದೆ ಮುಟ್ಟಲ ಒಂಜಿ ಗೌರ್ಮೆಂಟ್ ಒಂಜಿ ಪೆನ್ಷನ್ ಆವಡು ಓವಲಂಜಿ ಸವಲತ್ತು ಎಂಕಲೆಗ್ ಇಜ್ಜಿ. ಒಂಜಿ ಬರ್ಪಿ ಲೆಕ್ಕ ಮಲ್ತಿತ್ತಿನ ಒಂಜಿ ಒಂಜಿ ಉಪಕಾರ ಇತ್ತನೆ ಎಂಕಲೆಗ್. ನೇಮ ಅಂದ್ರೆ ನನ ದುಂಬ ನನ ನಂಬನ್ ಮಲ್ಪ ನಂಬುನ ಅಕ್ಲೆಗಿಲ್ಲ ಅಥವಾ ಮಲ್ಪಿನ ಅಕ್ಲೆಗಿಲ್ಲ. ದುಂಬದ ಕಾಲೋಡು ಎಂಚ ಕ್ರಮಬದ್ಧವಾದ ಹಿರಿ ಗುರುವರನ್ನ ತೇನೊಂದು ಅಕ್ಲಡ ಎಂಚ ತೆರಿಯೊಂದು ಮಲ್ಪುನ ಒಂಜಿ ಕ್ರಮಬದ್ಧವಾದ ನನ್ನ ಆಡಂಬರ ಮಲ್ಪಿನಕಲು ಅಕಲ ಅಕ್ಲೆಗ್ ಬಿಡ್ನ ಅವು ಅಕಲಕಲ ವಿಷಯ ಬಿಡ್ನ. ಬೊಕ ಕಟ್ಟಿ ಕ್ರಮಬದ್ಧವಾದ ಮಲ್ಪುನ ಅಂದ್ರೆ ದುಂಬದ ಕಾಲೋಡು ಎಂಚ ಇಂಚಿಂಚ ದೈವ ದೈವಗ ಸ್ಥಾನಮಾನ ಎಂಚ ಆ ದೈವಗಳ ಒಂಜಿ ಸ್ಥಾನ ಅನ್ಪುನ ಉಂಡು. ಆ ಸ್ಥಾನ ಸ್ಥಾನ ಕೊರಂಡ ದುಂಬಗುಲ ಎಡ್ಡೆ. ಆ ಸ್ಥಾನೋಡು ಬಿನ್ನಂಡಲ ದುಂಬ ತೊಂದರೆ ಉಂಡೈಟ್ಲ ಅವೇನು ತೆರಿದು ಮಲ್ಪುನ ಒಂಜಿ ಕ್ರಮಬದ್ಧವಾದ ಕೆಲಸ ಅಂದೆಂಕಲ್ನ ಅಭಿಪ್ರಾಯ ಅವು. ತುಳುನಾಡ್ದ ಜನಕುಲು ದಾದ ದುಂಬುದ ಕಟ್ಲೆ ಲೆಕ್ಕಡು ಕೋಲ ಪ್ರತಿಯೊಂಜಿ ಕಂಬಳ ಆಟ ಯಕ್ಷಗಾನ ದೈವದ ಕಾರ್ಯಕ್ರಮ ಪ್ರತಿಯೊಂದು ಕಾರ್ಯಕ್ರಮ ಎಲ್ಲ ಉಂತಾವಡೆ. ಆ ಮಲ್ತಿನ ಕಾರ್ಯಕ್ರಮ ಅತಿ ಸಂಕ್ಷೇಪಡಾವಡು ಮಮ ಮಲ್ಲ ರಾಜ್ಯಲ್ಲ ಸಂಕ್ಷೇಪಡಲ್ಲ. ತುಳುನಾಡು ಜನಕುಲು ಮಲ್ತೊಂದು ಪೋಲೆ ಅರ್ಪಿನ ಎನ್ನ ಒಂಜಿ ಆಸೆ. ಅಂಚನೆ ಮಲ್ತೊಂದು ಪೋಲೆ. ಅವು ಒಂಜಿ ದುಂಬು ಉಂತಂಡಲ್ ಎಂಕ್ಲೆಲ್ಲ ತೊಂದರೆ ಎಡ್ಡೆತ್ತು ಬಕ್ಕ ನನ ಪುಟ್ಟಿನ ಪೀಳಿಗೆಗಳಿಗೆಲ್ಲ ಎಡ್ಡೆತ್ತವು. ಮಲ್ತೊಂದು ಪೋಲೆ ಅನ್ಪಿನ ಎನ್ನ ಒಂಜಿ ಖಂಡಿತವಾದ ಆಸೆ. ಪ್ರತಿಯೊಂಜಿ ಕೆಳ ಬತ್ತದ ಒಂಜಿ ಒಂದೈತೆ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಬೇಲೆ ಮಲ್ತೊಂದುಲ್ಲೆರ್ ಐಟ್. ಎಂಕಲ್ನ ಊರುಡು ಮತ್ತ ವಿದೇಶ ವಿದೇಶ ಪೂರ ಅಕುಲು ಒಂದೇನ ಪ್ರಚಾರ ಮಲ್ತೊಂದುಲ್ಲೆರ್. ಒಂಜಿ ಎಡ್ಡೆ ಕಾರ್ಯಕ್ರಮ. ಅಕ್ಲೆಗ್ಲ ನಿಕುಲು ಒಂಜಿ ಒಲ್ಪ ಒಂಜಿ ಬತ್ತಂಡಲ ಒಂಜಿ ಈ ಬೇಲೆ ಕೋಲ ಮಲ್ಪುನಕುಲು ಅಲ್ಪ ಒಂಜಿ ಅಕ್ಲೆಗ್ ಒಂಜಿ ಗೌರವ ಕೊರ್ಲೆ. ಗೌರವ ಕೊರ್ದು ಅಕ್ಲೆ ಒಂಜಿ ಒಂದ್ರ ಒಂದೊಂಜಿ ಇಡೀ ಊರಿಗೆ ಪ್ರಚಾರ ಮಲ್ತೊಂದುಲ್ಲೆರ್ ಅಕುಲು. ಅಕ್ಲೆಲ ಒಂಜಿ ಗೌರವ ಕೊರ್ಲೆ. ನಮ್ಮ ಒಂದೊಂಜಿ ಒಂದೇನ ಊರು ಊರುಗು ತಿರ್ಗನ ಒಂಜಿ ಅತಿ ಸುಲಭದ ಬೇಲೆ ಅತ್ತು ಆತೊಂಜಿ ಅಕುಲು ಮಲ್ತೊಂದುಲ್ಲೆರ್. ಅಕ್ಲೆಲ ಒಂಜಿ ಗೌರವ ಕೊರ್ಲೆ ಒಂಜಿ ಖಂಡಿತವಾದ ಆಸೆ.